ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಳಿರನ್ನಪೂರಿಣಿ ಶರಣು ಶರಣು ಪಂಕಜಮುಖಿ ಪರಮ ಪಾವನೆ ಶಂಖ ಚಕ್ರ ಗದಾಧರಿ ಶಂಕರ ಪ್ರಿಯ ದೇವಿ ತವ ಪದ ಪಂಕರುಕೆ ನಮೋ ನಮೋ ಶರಣು ಶರಣು. ಶಂಕರ ಪ್ರಿಯನ ಸ್ಮರಣೆ ಮಲ್ತಿಂದ ಆಗೊಂಡ ಇನಿ ಶಂಕರನ ದಿನ ಶಿವರಾತ್ರಿ ಏರ್ಲ ಪೋರಿ ಸುರುಕೆ ಗೊತ್ತಿತ್ತಿನಂಡೆ ಏರು ಓದ್ತಾರೆಲ್ಲ ಇತ್ತಿದ್ದೀನಿ ಅಂಡ ಅಂಚಿನೊಂಜಿ ಕೇಳುಜ ಅಂಚಾದ ಆ ದೇವಿನ ಸ್ಮರಣೆ ಮಲ್ತೆ ಅವು ಬರೀ ಆತೆ ಅತ್ತ ಆಯ್ತಾ ಆಯ್ತಾ ಔಚಿತ್ಯ ಒಂದು ಅವ್ಯ ದೇವಿ ಒಂದು ಚೆರುಕುನ್ನದ ಅನ್ನಪೂರ್ಣೇಶ್ವರಿ ದೇವಿಯವು ಶರಣು ತಿರುವಗ್ರಶಾಲಿ ವಾಹಿನಿ ಅಂತ ನಾವು ಹಾಡುವಂಥ ಉಂಟಲ್ಲ ಅದು ಚೆರುಕುನ್ನು ಅನ್ನಪೂರ್ಣೇಶ್ವರಿ ದೇವಿಯ ಪ್ರಾರ್ಥನೆ. ಅದು ಆ ದೇವಿಯೇ ಈ ಭೂತವಾಗಿ ಭೂತದ ರೂಪದಲ್ಲಿ ಆರಾಧಿಸೋದು. ಇಲ್ಲಿ ಭೂತ ಅಂತ ಹೇಳ್ತೇವೆ, ಅಲ್ಲಿ ತೆಯ್ಯಂ ಅಂತ ಹೇಳ್ತಾರೆ. ತೆಯ್ಯಂ ಅಂದರೆ ದೆಯ್ಯಂ, ದೆಯ್ಯಂ ಅಂದರೆ ದೈವ, ದೈವ ಅದು. ಆ ದೇವಿಯ ಚರಿತ್ರೆ ಈ ಭೂತಾರಾಧನೆ ನಡೆಯುವಾಗ ಅದು ಹಾಡ್ತಾರೆ. ಅವು ಏತು ಉದ್ದಗೊಂಡ ಸಾಧಾರಣ ಒಂದೇಟೆ ಒಂಜಿ 100 ಪುಟ ಮಲಯಾಳಂ ಟೆಕ್ಸ್ಟೇ ಉಂಡು. ಅವೇನು ಒಂಜಿ ದಿನಟು ಪದ ಪಣ್ಪುಜಾರೆ. ಈ ದೇವಿ ಏತು ಮುಖ್ಯ ಅಂದ್ಕೊಂಡ ಈ ದೇವಿ ಇತ್ತಿನಲ್ಪ ಕಡೇತ ದೇವಿ ಆ ಕಟ್ಟುನುಂಡತೆ ಕಟ್ಟುನ ಆಚರಣೆ ಕಡೇಟ ಬರ್ಪುಂಡು ನುಂಡ ಭಾರಿ ಪ್ರಾಧಾನ್ಯ ಅಂದರ್ಥ. ಭಾರಿ ಯಜಮಾನ ಗುರುಕಾರ ಇತ್ತಿಲಕ್ಕ ಎಡಮ 10 ಬೂತಲು ಇಪ್ಪ ಒಂಜೊಂಜು ಕೊಲ್ಟು ಐಟ್ ಈ ದೇವಿ ಉಂಡುಂದಾಂಡ ಆ ಸಾನುಡು ಒಂದು ಕಡೇಕ್ಕೆ ಬರ್ಪನು ಅಂಚಾದ ಅಗಲು ಈ ಪಾಡ್ದನು 4 ದಿನ ಪಟ್ಟದ ಪಣ್ಪೇರು ಅವು ಪದ ಪನೋಡು. ಈ ಪದ ಪಣಪನುಂಡ ಮುಂದೆಟ್ಟು ಸಾಂಸ್ಕೃತಿಕ ಒಂದು ವಿಚಾರ ಎಲ್ಲ ಉಂಡು. ಅವರು ಬ್ರಾಹ್ಮಣರನ್ನ ಪ್ರವೇಶ ಇಜ್ಜಿ ಅಪ್ಪ ಅಲ್ತ ವಿಧಿವಿಧಾನ ಎಂಚ ಅಂದ್ಕೊಂಡ ಐಕ ಸಂಬಂಧಪಟ್ಟ ಪದ ಪಣಪನು ಈ ಪದ ಪಂಡದೆ ಆ ದೇವಿನ ಒಲಿಸವನು ಒಂದು ಐತ ಕ್ರಮ. ಒಂದು ಎಂಕ ದಾಯಿಗೆ ಮುಖ್ಯ ಆದಂಡು ಬಂಡ ಯಾನು ಭಾರಿ ಸಮಯ ಉಂಚಿ ಆಲೋಚನೆ ಮಲ್ತೋಯ್ತನ ಒಂಜಿ ವಿಚಾರ ಈ ಸಮಾಜ ಎಂಚಿನ ಒಂದು ಏತು 100 ಗಟ್ಟಲೆ ಜಾತಿಲು 100 ಗಟ್ಟಲೆ ಭಾಷೆಲು ಆಂಡ ಉಲ ಹಿಡಿದು ನಮ್ಮ ಪೂರ ಒಂಜಿ ಭಾರತೀಯ ನಿತ್ತನ ಒಂಜಿ ಸೂಕ್ಷ್ಮತೆ ಅವು ಅವಿದ್ಯಾವಂತನಲ್ಪೇಣಲೆ ಅಥವಾ ಭಾರಿ ವಿದ್ಯಾವಂತ ಮಲ್ತಂಡಲ್ಲ ಅಗಲಿಡ ಸೂಕ್ಷ್ಮವಾದ ಒಂಜಿ ಭಾರತೀಯತೆ ಎಂದು ಉಂಡು. ಅವು ಎಂಚಿನ ಈ ಭಾರತೀಯತೆ ಅಂದ್ಕೊಂಡ ಇರು ಬೇತೆ ದೇಶಲಿನ ಅಭ್ಯಾಸ ಮಲ್ತ ನಿಗ್ಲು ಗೊತ್ತಾಪನು ಅಲ್ತ ಭಾಷೆಗಳ ಅಲ್ತ ಜನಾಂಗಗಳ ಅಲ್ತ ಮತಕ್ಕಲ ಸಂಬಂಧ ಇತನ ತೋಜನು ಓಂಡ ಒಂಜಿ ಅಂಶ ದೆತ್ತಂಡ ಅವಳು ಆ ರಾಷ್ಟ್ರ ಅದು ಒರಿಯುಜಿಯವು ಆತ ಕೈತಲೆ ಇಪ್ಪನು ಅಂಡ ನಮ್ಮ ದೇಶಡು ಈತ ಭಾಷೆಲು ಇತ್ತಿಂಡಲ್ಲ ಈತ ಆಹಾರ ವಿಹಾರದ ವ್ಯತ್ಯಾಸಲು ಇತ್ತಿಂಡಲ್ಲ ಆಯ್ತು ಉಲಮ ಹಿಡ್ದು ಕನ್ಯಾಕುಮಾರಿ ಹಿಡಿದು ಕಾಶ್ಮೀರ ಮುಟ್ಟಲ್ಲ ಒಂಜಿ ಅಂತಸ್ರೋತವಾಯಿನ ಒಂಜಿ ವಿಚಾರ ಒಂಜಿ ತತ್ವ ನಂಗೆ ತೋಜನು ಅಂಚಾದ ಹಿಂದೆತ್ತ ಮೂಲ ಎಂಚಿನ ಅಂದು ಯಾನು ಭಾರಿ ನಾಡೋನಿತ್ತೆ ಆತ್ ಪೊರ್ತು ಬೇತೆ ಥಿಯರಿಲು ಎನ್ನ ಮನಸ್ಸಡೆ ಬೇತೆ ಥಿಯರಿಲಿತ್ತ ಆ ಒಂಜಿ ಥಿಯರಿ ಬಕ್ಕೊಂಜಿ ಥಿಯರಿನ ಹಾಕಿದ ಪಾಠನೆ ಕಡೆಗೆ ಉಂತಿನ ಥಿಯರಿಗೆ ಪ್ರಧಾನ ಆಧಾರ ಎಂಕ ಈ ಬೂಕುಡು ಈ ಪಾಠದನದ ಪಾಠ ತಿಕ್ಕಣ್ಣ ಈ ಸಮಾಜ ಎಂಚಿನ ಒಂದು ಕೃಷಿ ಪ್ರಧಾನವಾಯಿನ ಅಂದರೆ ನಮ್ಮ ಮಸ್ತ್ ಕಾಲೊಡಂಜಿ ಪಣೊಂದು ಬದ್ದ ಕೃಷಿ ಪ್ರಧಾನವಾದ ಹೆಂಗೆ ಭಾರಿ ಸಂಶಯ ಬರೋಯ್ತಂಡ್ರಿ ಈತ ಎಂಕ್ಲು ಪೂರ ಕೃಷಿ ಬೇಲೆ ಐತದ ಬೆನ್ನಿ ಇತ್ತದ ಪೂರ ಈತನ ಜನಕಲೆ ಆಂಡ ಕೃಷಿಯೇ ಪ್ರಧಾನವಾಂಡು ಎಂದು ಬಂಡಿ ಕೂಡಲೇ ಕೃಷಿ ಆಧಾರಿತವಾಯಿನ ಪೂರ ಬರೋಡಿತ್ತು ನಂಚೆ ಇಜ್ಜವು ಡಾಕ್ಟರ್ ಸೂರ್ಯನಾಥ್ ಕಾಮತ್ ಆರು ಮಲ್ಲ ಹಿಸ್ಟೋರಿನಾರು
ಆರು ಒಂಜಿ ಪಾತೆರ ಒಂಜಿ ಕೊಟ್ಟು ಪಣ್ತೀರ. ಭಾರತ ಕೃಷಿ ಪ್ರಧಾನ ದೇಶ ಅತ್ತು. ಅವು ಟೆಕ್ನಾಲಜಿ ಬೊಕ್ಕ ಫ್ಯಾಕ್ಟರಿದ ಪ್ರಾಧಾನ್ಯ ಇತ್ತಿನಂಚಿನ ಒಂಜಿ ರಾಷ್ಟ್ರ ಭಾರಿ ಇಂಪಾರ್ಟೆಂಟ್. ಅವದಾಗ ಅದು ಒಪ್ಪರೆ ಆತಜಿ ಇತ್ತೆ ಪೂರ ತೂನಾಗ ಈ ಪದನ ಈ ಪಾಠ ತಗೊಂಡಾಗಿ ಗೊತ್ತಾಗ್ಬಿಡು ಇಂಡಸ್ಟ್ರಿಗೆ ಎಂಚ ಇಂಪಾರ್ಟೆನ್ಸ್ ಬೈದಂಡ ಒಂದು ಈ ಪಾಠ ತೂನಾಗ ಇಂದತ ಸಮಾಜ ಸ್ಥಿತಿ ತೂನಾಗ ಆರು ಪಂಡ್ಲಕ ಒಂದು ರಾಜಸತ್ಯದ ಕಾಲ ಅತ್ತು. ರಾಜಸತ್ಯ ಬರಂಡು ದುಂಬು ಒಂಜಿ ಎಂಚ ಇತ್ತಿನ ಕಾಲ ಅಂದ್ಕೊಂಡ ಒಂದು ತುಂಡೈರೆ ಗೊತ್ತಾಗ್ಬಿಡು. ಕೌಟಲ್ಯ ಅರ್ಥಶಾಸ್ತ್ರದ ಆಧಾರಡೆ ನಮ್ಮನ್ನು ಪೂರಾ ರಾಜಸತ್ಯಲ್ಲಿ ನಡ್ತೀನಿ. ಪೂರಾ ರಾಜರಲ್ಲ ಅವರವರಿ ಪುರೋಹಿತೆ ಅವರವರಿ ಸೇನಾಧಿಪತಿ ಅವರಿ ದುಡ್ಡನ್ನು ಪೂರ ತೂಪನಾಯೆ ಇಂಚಿನ ಪೂರ ವಿಭಾಗಗಳು ಪೂರೈತ. ಆ ಕಾಲಡು ಬಜಿ ಬೇರದಗಳು ಒಂಜಿ ಬೇರದಾಯ ಬತ್ತಿನ ಆಡ ಎಂಚೆಲ್ಲ ಆಗತ್ತೆ ದುಡ್ಡು ಇತ್ತಿನಾಂಡ ಸಂಪತ್ತಿ ತಿನ್ನಾಂಡು ಆಯನ ದೇವರ ಲೆಕ್ಕ ತೋನಿತಾರೆ. ಐಡ್ದಾರನೆ ದೈವ ಕಪ್ಪಲೆ ಅವೇ ನಮ್ಮ ತುಳುಟು ತುಲೆ ಇರು ನಿಮ್ನ ಜಾತಿದಗಲಡ ಆ ಪಾತ್ರ ಉಂಡು. ದೆಕ್ಕುಲು ಉಂಡು ಬೇರೆ ದೆಕ್ಕುಲೆ ದೆಕ್ಕುಲನ ಬುಡೆದಿ ದೆತ್ತಿ ಅವಿನ ಬುಡ್ಪ ತುಲೆ ದೇವಕುಲು ದೇವಂಡ ಸಂಪತ್ತು ಧನಿ ಧನಿಕ ಪುದರ್ ದೇವಕುಲು ದೇವತಿ ದೇವೇದಿ ದೇವಿತಿ ದೆತ್ತಿ ಈತು ಸುಲಭ ಉಂಡಾಯ್ತು ನೊಂಡ ದೇವರುಂಡು ಸಂಪತ್ತಿತ್ತು ನಾಂಡು ಸಂಪತ್ತಿತ್ತು ನಮ್ಮ ಜೀವನ ಸುಗಮವಾದ ಪೋಪುಂಡು ವಾ ದೇವರನ್ನ ಅಗತ್ಯಲ್ಲ ಇಚ್ಚು ಸಂಪತ್ತು ಮಸ್ತಿತ್ತಿನ ಒಂದು ಬುದ್ಧಿಲ ಬೋಡು ದುರ್ಬುದ್ಧಿ ಮಲ್ಪರ ದುರ್ಬುದ್ಧಿ ಮಲ್ತು ಜಡ ಸಂಪತ್ತಿತ್ತಿನ ಪೊರ್ಲುಡು ಜೀವನ ಪೋಪುಂಡು ನಿತ್ತಿನ ಒಂಜಿ ತತ್ವ ಐಟುಂಡು ಅಂಚ ಉಂದೆತ್ತ ಕತೆ ಇಂಚನ ಉಂಡ ಆರ್ಯನಾಡಿಡ್ದು ಒರಿ ವ್ಯಾಪಾರಿ ಕೇರಳಕ್ಕೆ ಪೋಪೆ ದಾಗಿ ಪೋಪೆ ಕೋಲತ್ತು ನಾಡದ ಪೊರ್ಲುದ ಕೋಲತ್ತು ನಾಡನ್ನು ತೂಡು ನಿತ್ತಿನ ಆಶೆಡ್ ಪೋಪೆಗಡೆ ದಾಗಿ ಪೋಪೆ ಉಂಡ ಸಂಪತ್ತು ಮಲ್ಪರಿಗೆ ಕಡಲಿಡು ಬ್ಯಾರ ಮಲ್ಪರಿಗೆ ಆ ಪೋಪೆ ಆಯೆ ಅವಳು ಬಾಲ್ಯಾದ ಇಪ್ಪನಾಗ ಇತ್ತಿನ ಕತೆ ಉಂಡು ಅವಳು ಆಯನ ಅಮ್ಮೆರನ ಅಪ್ಪೆನ ಸುದ್ದಿ ಇಜ್ಜೇಟ್ ಆಯ್ಗೆ ಮೈ ಬುಳೆಪುಂಡು ಆಯ್ ಮಲ್ಲೆ ಆನಾಗ ಆಯ್ಗೆ ಮದ್ಮೆ ಆವಡು ತೋಜು ಉಂದೆಟ್ಟು ಬರ್ಪನ ವಿವರಡು ನಂಗೆ ಕೆಲವು ಭಾರಿ ಮುಖ್ಯವಾದ ವಿಚಾರಲ್ಲ ಏನುಂಡ ಕೆಲವು ಬಟ್ಟೆ ಇರಲ್ಲ ಕೆಲವು ಪುದಕ್ಕಾರ ಚೆಟ್ಟಿರಲ್ಲ ಮದಿಮೆ ಮಲ್ತದೆ ಎಡ್ಡೆ ಕೆಲವು ಪುತ್ರ ಸಂತತಿಯನ್ನು ಪಡೆಯರೆ ಅಂಚ ಅದು ಎಂಕಲ ಮದ್ಮೆ ಅವನು ತೋಜುಂಡು ಒಂದು ಪಣ್ಪೆ ಎರಡು ಪಣ್ಪೆ 4 ಕಾರಣೋರ್ನಗಳು ಈ ಶಬ್ದಲು ಭಾರಿ ಮುಖ್ಯ. ಇಂದೇನು ಸಂಪಾದನೆ ಮಲ್ತಿನ ವಿಷ್ಣು ನಂಬುದ್ರಿ ಸರ್ ಪಣ್ಪೇರು ಅವು ಆಯ ಬ್ರಾಣೆ ಅಂತ ನಮ್ಮ ನಡು ಅರ ಪಣ್ಪೇರು ಆಂಡ ಮೂಲ ಬರ್ಪನ ಬಟ್ಟೆರುವಂಡ ವರ್ಣಾಶ್ರಮದ ಬ್ರಾಹ್ಮಣೆ ಅತ್ತ ದಾಗಿಕೊಂಡ ಆ ವರ್ಣಾಶ್ರಮದ ವಾ ಸಂಸ್ಕಾರಲ ಐಟಿಜಿ ಉಂದೆಟ್ಟು ಒಡೆ ಮುಟ್ಟ ಉಂಡ ಅಪ್ಪನ ಬಂಜಿಡಿದ ತಮೇಲ್ ನಡೆದೆ ಶುರು ಮಲ್ತದೆ ಮದ್ಮೆ ಆಪ ಮುಟ್ಟ ಇತ್ತಿನ ಪೂರಾ ಸಂಸ್ಕಾರಲ್ಲ ವಿವರವಾದ ವರ್ಣನೆ ಮಲ್ತನ ಒಂದೆಟ್ಟು ಅಂಚಾದ ಐಟ್ ಜನಿವಾರ ಪಾಡಿನ ವಿಷಯ ಇಜ್ಜಿ ಐಡ್ಬೇಕ ಒಂಜಿ ಎಂಚಿನ ಉಂಡ ಶಾಕಾಹಾರ ಮದ್ಮೆ ಆಡು ಒವೇ ಲೇಸ ಆವಡು ಐಟ್ ಇತ್ತನು ಶಾಕಾಹಾರ ಅಂದ್ಕೊಂಡ ಐಟ್ ರೆಡ್ ಪಾಸಿಬಿಲಿಟಿ ಉಂಡು. ಒಂಜಿ ಬೌದ್ಧ ಮತದ ಬೊಕ ಜೈನ ಮತದ ಪ್ರಭಾವ ಆ ಕಾಲಡು ಮಸ್ತ್ ಈ ಪ್ರದೇಶ ಇತ್ತಿಂದು ನಾವು ನಮ್ಮ ಭಾವನೆ ಮಲ್ಪಡಾಕೊಂಡು ಬೊಕ್ಕ ಯಾನು ತುಳುನಾಡು ಈ ತುಳುಟು ಪಾತಿರಂದಿಲ್ಲತೆ ತುಳುನಾಡು ಮಲಯಾಳ ನಾಡು ಒಂದು ಪೂರ ಈತ್ ವಿಭಾಗದ ಗಡಿ ಆತಿಜೇಕೆ ಕೇರಳ ಇಂಚನ ಉಂಡ ಇನಿಕ್ಲಾಗಲ್ ನಂಬುಲ ಇಂಚನ ಉಂಡ ಕನ್ಯಾಕುಮಾರಿ ಗೋಕರ್ಣ ಮುಟ್ಟ ಕೇರಳ ಅಂದ ಆಪ್ಟೆ ಡಿಕ್ಷನರಿ ತೆತ್ತುಂಡ ಕೇರಳ ಅಂದುಂಡ ನೇತ್ರಾವತಿ ಎತ್ತುದ ಕಾಳಿ ನದಿ ಮುಟ ಈತ ಗೊತ್ತಾಡ್ತಿರಿಗೆ ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ರೆಡ್ಲ ಅವು ಕೇರಳ ಅಂದ್ರೆ ಐಟ್ ಎಂಟ್ರಿ ಉಂಡು ಅಂಚೆ ಅದು ಕಾಲಡೋದು ಪ್ರದೇಶದ ಗುರುತ ಬೊಕ ಪುದರ್ ಬೇತೆ ಅವನು ಬೇದನು ಒಂದು ಸಾಧಾರಣ 7ನೇ ಶತಮಾನದ ಪಿರ ಈತನ ಒಂದು ಚಿತ್ರ ತೋಜನು
ಈತೆ ಐಡು ದುಂಬೆ ಕ್ರಿಸ್ತಪೂರ್ವ 322 ಬೇ ಚಂದ್ರಗುಪ್ತೆ ಬರ್ಪನು ಮೌರ್ಯ ವಂಶ ಸುರೂತ ರಾಜರು ನಂದವಂಶ ಹಿಡಿದು ಬೊಕ್ಕ ಮೌರ್ಯ ವಂಶ ಬರ್ಪನು. ಆ ಕಾಲವು ಮೈಸೂರು ಮುಟ್ಟಾಗಲಿನ ಸಾಮ್ರಾಜ್ಯ ಐತಂಡು ಅಂಚಾದ ಅಡೆಮುಟ್ಟ ರಾಜಸತ್ಯದ ಪೂರ ನಿರ್ಣಯ ಆತಂಡು. ಯಾನ ಮೂಲ ಇದಾಗಿ ಬಣ್ಣೆ ಉಂಡ 4 ಕಾರಣವಿರ ಬಣ್ಣೆ ಇರುತ್ತೆ. ಆ ಬ್ಯಾರದಾರಿಗೆ ಊರುಡು 4 ಜನ ಭಾರಿ ಮುಖ್ಯ ವ್ಯಕ್ತಿಗಳು. ಆ ಎಂಚಿನ ವ್ಯವಹಾರ ಮಲ್ಪಂಡು ಅಗಲಡಕೆ ನೋಡು ಅಗಲು ಪಂಡಿಲಕ್ಕೆ ಮಲ್ಪಡು. ಆ 4 ಜನಕ್ಕೂ 4 ಜನ ಆರ್ತಿಲು ಉಲ್ಲೇರು. ಆರ್ತಿಲು ಅಂದರೆ ಅವ್ರು ಕೊಡ್ಬೇಕು. ಈ ಆರ್ತಿ ಉಂಡ ಇಂಚನ ಐದು ಬೊಕ್ಕ ಈ ಕಾರಣವಿರ ಇಂಚನ ಬೊಕ್ಕ ಅವಳು ಪುದಕ್ಕಾರು ಚೆಟ್ಟಿನ ಬತ್ತಂಡು. ಪುದಕ್ಕಾರು ಚೆಟ್ಟಿಲು ಎನ್ನ ಓರಗೆದಗಲು ಅವಳು ಪುದಕ್ಕಾರು ಇನಿ ಮಲಯಾಳ ಕೆಂಡ ಓರಗೆಯವರು ಒಂದಿತ್ತಿನ ಅರ್ಥ ಉಂಟು. ನಿಜವಾದ ಐಕೆ ಮೇತಿನ ಅರ್ಥ ಯಾನ ಪುದಕಾರ ಇತ್ತಿನಕ್ಕೆ ಪುದೆ ತುಳುಡುದು ಮಸ್ತ್ ಶಬ್ದಲು ಮಲಯಾಳಕ್ಕೆ ಹೋತನು. ತುಳು ಬೊಕ್ಕ ಕನ್ನಡ ಈ ಶಬ್ದ ತಿಕ್ಕೊಂಡು ಬರೋಣ ತೋಜಕೋರಲ್ಲ ನಂಗೆ. ಆ ಪ್ರಕಾರ ಪುದೆ ಉಂಡ ಹೇರು, ಹೇರು ಉಂಡ ಬಾಂಡ, ಬಾಂಡ ಉಂಡ ಒಂದೇ ನಮ್ಮ ಒಂತಿನ ಹಡಗು. ಪುದಕ್ಕಾರು ಉಂಡ ಆ್ಯಕ್ಚುಲಿ ಅವು ಹಡಗೊಂದರ್ಥ ಒಂದು ಯಾನ್ ನಾಡುತ್ತೂನಾಗ ಸಂಸ್ಕೃತಡು ಪೋತಃ ಅನ್ನೋ ಶಬ್ದ ಬರ್ಕೊಂಡು ಪೋತ ಅಂದುಂಡ ಹಡಗು. ಅವು ಇಂಕ ಭಾರಿ ತಡ ಅದಕ್ಕೆ ಮೊರಣಿ ಕರಿನ ವಾರ ಇಂಕ ಒಂದು ಇಂದು ಈ ಫಿಕ್ಸ್ ಆಗಿ ಬೊಕ್ಕ ನಾಡಿನಾಗ ಆ ಶಬ್ದ ತಿಕ್ಕಂಡೆ ಪೋತಃ. ಅವೇ ಈ ಯಾನ ಪೊದು ನಿತ್ತನಕ್ಕೆ ವಧು ನಿತ್ತನ ದೃಷ್ಟಿಡೆ ಆಲೋಚನೆ ಮಲ್ತೆ ಒಂದು ವಧು ಆದಿಪುವ ಪೊದು ಮೂಲ ಪೊದುಕೊ ನಾಡ್ನು ಪೊದುಗೊರ್ಪುನು ಎನ್ನ ಪೊದ್ದೇರು ಇಂಚನ ಪೂರ ಶಬ್ದಲಿಲ್ಲ. ಐಕ ಸಂವಾದದಿನ ಸಂಬಂಧಪಟ್ಟ ಒಂದು ಏನಕ್ಕೆ ಆಲೋಚನೆ ಉಂಟು ಬೊಕ್ಕ ಇಂಚಪ ಐಡ್ದು ಈ ಸಂದರ್ಭಕ್ಕೆ ಹೆಚ್ಚು ಪ್ರಶಸ್ತವಾಯಿನ ಪೋತಃ ಪೋತ ಪೋದು ಪೋದ ಪೊದುವಾಳು ಬಹುಶಃ ಹೆಚ್ಚು ಕಡಿಮೆ ಅವ್ಯ ಸಂಬಂಧ ಇಪ್ಪೋಡು ಅಂತೂ ವ್ಯಾಪಾರ ಬ್ಯಾರೆ ಐತಿನ ಮೂಲ ಪೂರ ಬ್ಯಾರದಗಲು ದಾನಿ ಮಲ್ತು ನಿಂತನುಂಡ ಬೇತ ಬೇತ ಸರಕುಲೇನು ಅಗಲು ಉತ್ಪಾದನೆ ಮಲ್ತದೆ ಸಂಗ್ರಹ ಮಲ್ತದೆ. ವಾವ ಪ್ರದೇಶದಗಳಿಗೆ ವಾವ ಸರಕುಲು ಮುಖ್ಯ ನಿತ್ತನ ಒಂಜಿ ಸರ್ವೆ ಮಲ್ದರಗಲು ಈ ಊರಿಗೂ ಪೋಪುನಂಡ ಈ ಸರಕುಲು ಪೋಡು ಅಂಚ ಆ ಸರಕು ದಿಂಜಾದ ಇಂಚಿನ ಊರಿಗೂ ಇಂಚಿನ ಸರಕನ್ನು ಐದು ಲಿಸ್ಟೇ ಕೊಡ್ಪಾರೆ ಬೇತೆ ಬೇತೆ ಕೊಟ್ಟು ಲಿಸ್ಟ್ ತಿಕ್ಕೊಂಡು ಇಂಚ ಬತ್ತಿನ ಈ ಊರಿಗೆ ಬಟ್ಟೆ ಈ ಬಟ್ಟೆ ನಿತ್ತಿನಕ್ಕೆ ಬ್ರಾಹ್ಮಣ ಹತ್ತಿನ ಇಂಕ ಸ್ಪಷ್ಟ ಪೂರ ತಿಕ್ಕಂಡ ಜಾರಂದ ఆయన ಪಾಡ್ದ ನೋಡು ಯಾನು ತೋಕರು ಗುತ್ತದ ಸಾನುಡು ಆಗಲು ಸಾನಾದಿಗೆ ಅಂದೊಂಜಿ ಬೂಕೊನ ಇದ್ದಾರೆ ನಮ್ಮ ಡಾಕ್ಟರ್ ಅಶೋಕ ಆಳ್ವ ಆರ ಸಂಪಾದನೆ ಮತ್ತು ನಾ ಒಂದಿಟ್ಟು ಸುರುಕು ಬಾರೆ ಬಯಲು ಭಟ್ರಲ್ಲ ದೇರೆ ಬೈರು ಭಟ್ರಲ್ಲ ಪೋಪಿರ ಒಡೆಗೆ ಒಂದು ಎರುನು ಕೊಣರಿಗೆ ಎರುನು ಅವು ಬ್ರಾಹ್ಮಣ ಹತ್ತದ ಎಂಕ ಸ್ಪಷ್ಟ ಆದ ಕಾರಣ ಅವೇ ದಾಯಗೊಂಡ ಅಗಲಿನ ಧರ್ಮ ಪ್ರಕಾರ ಊಟ ಮಲ್ಪರ ಬಲ್ಲಿ ದಪ್ಪರ ಬಲ್ಲಿ ಅದು ಆ ದಪ್ಪ ಅಂದಿನಗಳಿಗೆ ಅಗಲಿಗೆ ಏರು ಇಂಚ ಅಥವಾ ಅಗಲಿಗೆ ಏರು ಇಂಚೆ ಗೊತ್ತಾಕೊಂಡು ಐಡ್ದಾರ ಅವು ಅವತ್ತು ಬಟ್ಟೆರುಂಡು ಹಿಂದೆ ಬಟ್ಟೆರು ಅದಕ್ಕೆ ಸ್ಪಷ್ಟವಾದ ಪುರಾವೆ ಒಂದು ಬಟ್ಟೆರುಂಡು ವ್ಯಾಪಾರನಗಳು ಅಂಚ ಈ ಬತ್ತಿನ ಬಟ್ಟೆರಿಗೆ ಪೊದು ನಾಡ್ರೆ ಪೋಪೇರು ಏರು ಈ ಆರ್ತಿಲು ಆರ್ತಿ ಎಂದುಕೊಂಡ ಸಾರ್ಥಿ ಬೊಕ್ಕದಲತ್ತು ಸಾರ್ಥ ಅಂದುಕೊಂಡ ಬ್ಯಾರ ಹಡಗಡ ಪೋಪನಿಕ್ಕೆಲ್ಲ ಸಾರ್ಥ ಅನ್ಪೇರು ಅಂಚನೆ ಬೇತೆ ಬೇತೆ ಸರಕುಲಿನ ಕಟ್ಟು ಬಂಡಿ ಒಂದು ಮಲ್ಲ ಮಲ್ಲ ಬಂಡಿಲು ಉಂಡದ ಬಂಡಿಲಿಟ್ಟು ಕಟ್ಟೊಂದು ಪೋಪನು ನೂದುಗಟ್ಟಲೆ ಬ್ಯಾರದಗಲು ಒಟ್ಟು ಸೇರಿದು ಒರಿ ಮುಖ್ಯನ ಬೇರೆ ಪೋಪನು ಆಗ ಸಾರ್ಥವಾಹ ಅಂದು ಪುದಾರ ಸಾರ್ಥವಾಹ ಇಂದಕ್ಕೆ ಈ ವ್ಯವಹಾರಕ್ಕೆ ಪುದಾರ ಸಾರ್ಥ ಅಂದು ಒಂದು ಸಾರ್ಥದ ಒಂದು ಕತೆ ನನ್ನ ಒಂದೆಟ್ಟು ಭಾರಿ ಮುಖ್ಯವಾದ ವಿಷಯ ಮೇರೆ ಎಕಡೆ ಪಂಡ್ಲಕ್ಕ ನಮ್ಮ ಪ್ರದೇಶಡು ಎಂಚ ಬ್ಯಾರನ್ನು ಸಂಘಟನೆ ಮಲ್ತೊಂತಾರೆ ಐಕ್ ಬೋರ್ಡ್ ಹಾಪಿನ ಇಂಚಿನ ಹೊಂಡ ಸುರುಕು ಇಂಚಿನ ಒಂಜಿ ಕಪ್ಪಲು ಈ ಕಪ್ಪಲು ನಿತ್ತನಲ್ಲ ಅವು ತುಳು ಶಬ್ದ ಹತ್ತನ್ನು ತೋಜನಕ್ಕೆ ಇದಾಗೊಂಡು ತುಳು ಆವಡಿತನಾಂಡ ಸುರುಕಾವು ಕನ್ನಡ ಬರೋಡಿತೀನಿ ಇದಾಗೊಂಡು ಕನ್ನಡ ಪರತು ಭಾಷೆ ಕನ್ನಡ ಇದು ಮಲಯಾಳ ಇಪ್ಪಡು ತುಳು ತಮಿಳು ಒವೇ ಇಪ್ಪಡು
ಆ ಶಬ್ದ ಸುರೂಕು ಕನ್ನಡ ಬರ್ಕೊಂಡು ದಾಯಗೊಂಡು ಕನ್ನಡ ನಾಡು ನಮ್ಮ ಶಂಭಾ ಜೋಶಿ ಯಾರು ಭಾರಿ ಮಲ್ಲ ಸಂಶೋಧನೆ ಹೊಂದಿರಾರು ಕನ್ನರು. ಆ ಕನ್ನರಿಂದಾಗಿ ಕನ್ನಡ ಬಂತು ಒಂದು ಒಣಪೇರಾರು. ಕಂದಮಿಳು ಅಗಲು ಪಾತ್ರ ಕಂದಮಿಳು ತಮಿಳವು ಅವೇ ಮೂಲ ಮಲೆನಾಡು ತಮಿಳು. ಈ ಈ ಕನ್ಯಾಕುಮಾರಿಡದು ಇಂಚಿ ಪಡ್ಡೈದ ಪೂರ ಮಲೆನಾಡು ತಮಿಳು ಅಂಚದ ಚಂದಮಿಳು. ಈ ಪಾಂಡ್ಯ ದೇಶ ಬೊಕ್ಕ ಚೋಳರ ಅಗಲ ಪೂರ ಚಂದಮಿಳು. ಶಿಲಪ್ಪದಿಗಾರ ನಿಂತನ ಸುರೂತ ಕಾವ್ಯವು ತಮಿಳದ ಅವು ഒരു ಮಲೆನಾಟು ತಮಿಳದೇ ಬರೇನು ಚಂದಮಿಳು ಬರೇನೆ ನೋಡಿ ಅವಳು ಪ್ರಭುತ್ವ ಆ ಕಡೆ ಹೆಚ್ಚಾಯ್ತಾನೆ ಅಂಚಾದ ಅಂಚ ಆ ತಮಿಳು ಬರೇನ ಈ ಭಾಷೆ ಅಥವಾ ಈ ಸಮಾಜ ಖಂಡಿತವಾದಲ್ಲ ಕ್ರಿಸ್ತ ಶಕ 7ನೇ ಶತಮಾನದ್ದು ಪಿರೈತನ ಒಂದಿತನ ಗೊತ್ತಾಪಣ. ಆ ಕಾಲಡು ಈ ಮರತ ಇಂದು ಒಂಜಿ ಹಡಗು ಬರುಡಂಡ ಐಕ್ ಮರ ತೆಗೆಯಲು ಬೋಡು ಮರದ ಬೇಲೆ ಬೊಕ್ಕ ಆ ಕಾಲಡು ಅದಾಗ ಕಂಚು ಆತನ ಕಂಚು ತಾಮ್ರ ಪಿತ್ತಾಳೆ ಒಂದು ಪೂರ ಲೋಹದ ಆತನ ಐತ ಟೆಕ್ನಾಲಜಿ ಮೂಲಿತನ ಒಂದೈತ ಒಂದಕ್ಕೆ ಪಟ್ಟಿ ಪಾಡುವರು ಕಡೆಗೆ ಅಗಲು ಬಂಡ್ಬೇರು ಅವೇನು ಹೋಯ್ತಾ ಕಂಚಿದ ಪಟ್ಟಿ ತಾಮ್ರದ ಪಟ್ಟಿ ಪಾಡುವರು ಒಂದಕ್ಕೆ ಪಟ್ಟಿ ಓಲು ಮಾತ ಏತು ಗಾಂತ್ರಗೂ ಈ ಪಡವು ಪೋಪುಂಡು ಅಡೆ ಮುಟ್ಟ ಪಟ್ಟಿ ಪಾಡುವರು ಆಯ್ತಾ ಪಲಾಯಿ ತಾಮ್ರದ ಪಲಾಯಿ ಪಾಡುವರು ಅಂಚಾದ ಹೆಚ್ಚು ಕಡಿಮೆ ತಾಮ್ರದ ಭಾಜನನೇ ಆಪುಂಡವು ಒಂಜಿ ಪಡವು ಅಂಡ ತಾಮ್ರದ ಭಾಜನ ಐತ ಮಿತ್ರದು ಮರ ಒಂದು ಪುರ ಮುಂದಿಟ್ಟು ಏತು ಅಗಲು ಆ ಬೇಲೆ ಮಲ್ಪನ ನಮನೆ ತೂಂಡ ನಿಜವಾದ ಒಂಜಿ ಸಾಹಸ ಬೊಕ್ಕ ಐತ ಪರಿಣತಿ ಅಗಲಿಗೆ ಎಂಚೈತು ನಂದಿತು ತೋಜುಂಡು ಅಗಲ ನಿಷ್ಠೆ ಅಗಲಿಗೆ ಪೋದು ಹೇಳಿಕೆ ಕೊಡ್ಪೇರು ಇಂಚನ ಒಂಜಿ ಆವಡೊಂದು ಅದಗನೆ ಬನ್ನಾಗನೆ ಅಗಲು ಮರ ತೂಪೇರು ಕಾರ್ಡ್ ಮೂಲ ಪಾತ್ರೆ ಬೊಕ್ಕ ಆಪನು ಮರ ತೂದು ಎಂಕುಲು ಮರ ತೂತ ಅಂದೇ ಪಂಡ್ಪೇರ ಬರ್ತದೆ ನೋಡ ಏತು ನಿಷ್ಠೆ ತೂಲಾಗಲಿ ಒಂಜಿ ಬೇಲೆ ಉಂಡೆ ಓಲು ಆ ಮರ ಓಲುಂಡು ಅವತ್ತಂದ ಅಗಲು ಪಿದಾಣಗೆ ಪಂಡ್ಪೇರು ನಮ್ಮ ಬೇಲೆಗೆ ಪೋಂಡ ಮಧುಪರ್ಯ ಇಜ್ಜತ್ತ ಐಡ್ದವ ಇನ್ನೇ ಒಂಜಿ ಗಮ್ಮತ್ತದ ಒಣಸು ತಮ್ಮನ ಮಲ್ಪುಗ ಒಂದು ಬಂಡದೆ ಅಗಲು ತಮ್ಮನ ಮಲ್ತದ್ದು ಮಧು ಮಾತು ಪರ್ದು ಗಮ್ಮತ್ತ ಅದು ಬೊಕ್ಕ ಪಿದಾಡ್ನ ಅವ್ಲು ಎಂಚಿನ ಪಂಡ್ಪುಂಡ ಬೇಲೆ ವಯಸ್ಸು ಬೊಕ್ಕ ಮಜಾ ಮಲ್ಪರೆಜ್ಜಿ ಬೇಲೆ ಆದೇ ಅವು ಆವಡತೆ ಅಂತೀನಿ ಒಂದು ಬಾರಿ ಮಲ ಆ ಒಂಜಿ ಒಂದಿಟ್ಟು ಐಟ್ ಈ ವಿಶ್ವಕರ್ಮನಗಳು ಐಟ್ ಬೊಕ್ಕೊಂಜಿ ಭಾರಿ ಇಂಪಾರ್ಟೆಂಟ್ ಇಚ್ಚಿನ ಉಂಟ ಇನ್ನೀತ ನಾಗ ಎಂಕಲು ಮಲ್ಪನ ಕೆಲವು ಜನಾಂಗದಲ್ಲಿ ಪಂಡ್ಪೇರು ನಾಗಗಳ ಭೂತಗಳ ಒಂಜೇ ಕಳ ಕೆತ್ತದು ರಡ್ಡು ಜಾತಿದ ಆ ದೈವಗಳ ಪಾಲನೆ ಮಲ್ಪನು ಅಗಲಿಗೆ ಮಲ್ಪನು ವಿಶ್ವಕರ್ಮೆಯರು ಒಂಜೆ ಕಾರಣ ಅಲ್ತ ಮರದೆ ಪಡತೆ ಐಕೆ ನಾಗನ ಬೊಕ್ಕ ಭೂತಲೇನ ಅನುಗ್ರಹ ಬೋಡು ಇತ್ತನ ಆ ಅರ್ಥಡು ಅವನು ಮಲ್ಪೇರು ಆಂಡ ಬೇತೆ ಓಲ್ಲ ಆ ನಾಗಮಂಡಲ ವಿಷಯನೇ ಇಚ್ಚಿ ಇನ್ನು ಒಂಜೇ ಕೊರಟೆ ಒಂದು ಸಾಂಸ್ಕೃತಿಕವಾದ ಭಾರಿ ಮುಖ್ಯವಾದ ಒಂಜಿ ವಿಷಯ. ರಡ್ಡನೆ ಜನಿವಾರ ಪಾಡಿನ ಜಾಗಡು ಉತ್ತರೀಯ ಪ್ರಸ್ತಾವ ಬರ್ಕೊಂಡು ಅಂಚಾದ ಈ ಉತ್ತರೀಯನೇ ಉತ್ತರಿಯುಂಡ ರಡ್ಡನೆ ಕುಂಟು ಪುಗೆಲೆ ಪಾಡಿನ ಕುಂಟು ಅವೇ ಆ ಉತ್ತರೀಯನೇ ಜನಿವಾರ ಅದು ಲೇಟರ್ ಪೀರಿಯಡ್ ಅವು ಆದಿಪ್ಪು ಒಂದು ಎಂಕ್ ತೋಜುಂಡು. ಬೊಕ್ಕ ಮೂಲ ಬರ್ಪನ ಕೆಲವು ಕಪ್ಪಲ ಆಯಿ ಬೊಕ್ಕ ಸುರುಕು ಮದ್ಮೆ ಆಪುಂಡು ಮದ್ಮೆ ಆಯಿ ಬೊಕ್ಕ ಕಪ್ಪಲು ಮಲ್ಪೇರು ಕಪ್ಪಲ ಆಯಿ ಬೊಕ್ಕ ಆಲೆನ ಬಂಜಿಗೆ 7 ತಿಂಗಳು ಆಪುಂಡು 7 ತಿಂಗಳ ಆನ ಪೊರ್ತಗು ಆಯಿ ಪಂಡ್ಪೆ ಯಾನು ಬೇತೆ ಇತ್ತು ಅಂತೆ ಬೇರೆ ಮಲ್ಪಡು ದುಡ್ಡು ಕಡಿಮೆ ಆತನ ಅದಾಗ ಆಲು ದುಃಖ ಅನ್ಕೋರು ಭಾರಿ ದುಃಖ ಅನ್ಕೋರು ಆಲು ಬನ್ಪಲು ಇರು ಪರವೂರು ಪೊಂಡ ಪರವೂರದ ಪೊಂಡನ ಮದ್ಮೆ ಆಪು ಜರ ಇರೇ
ಇರು ಮಲ್ಪುರತ ಎಂಕ್ ಮೋಸ ಮಲ್ಪುರತ ಆದಾಗ ಅರ್ಧಾನಿ ಮಲ್ಪುರಂಡ ಆಜೆ ಪಾಡು ಕಂಟೆಲಿ ಮುಟ್ಟುವರಿ ನಿನ್ನ ಬಂಜದ ಆಜೆ ಪಾಡುವರಿ ಬಾರಿ ಆ ದೃಶ್ಯ ಆಗಲಿನ ಅಭದ್ರತೆ ಆ ಕಾಲದ ಖಂಡನೆ ಬುಡದಿ ಎಂಚ ಇತ್ತಿರಂದಿತ್ತಿನಕ್ಕೆ ಒಂಜಿ ಅವಿಗೆ ಹೋಲಿಕೆ ಮಲ್ತನ ಬಹುಶಃ ನಮ್ಮನ ಇನ್ನಿತ ಸಮಾಜ ಹೆಚ್ಚ ಸುಸಂಸ್ಕೃತವಾದ ಉಂಡು. ಸಂಸ್ಕೃತಿ ನಾಶ ಆದ ಬಣ್ಣವಲ್ಲ ನಮ್ಮ ಅಂಚ ಇಜ್ಜಿ ಇನ್ನಿತ ನಮ್ಮನ ಸಂಸ್ಕೃತಿ ಐಕ್ಯ ಹೋಲಿಕೆ ಮಲ್ತನ ಏದೋ ಎಡ್ಡೆ ಸ್ವರ್ಗ ಒಂದು ನಿಜವಾದ ಆಣಗಲ ಪೊಣ್ಣಗಲ ಇನ್ನಿತ ಸ್ವರ್ಗ ಹತ್ತಿರ ಅವು ಅಹಂಕಾರ ಆತ ಪಕ್ಕದಲ್ಲತ್ತೆ ಅವು ಅಗಲಗಲಿ ಮಲ್ತನು ಐಕೆ ಏರ್ಲದಲ್ಲ ಮಲ್ಪರ ಹಬ್ಬಿ ರಡ್ಡನೆ ಆತ ಮಾತ ಆಜೆ ಪಾಡ್ನ ಈ ನರಮಾನೆ ಪೂರಾ ಬಂದರ್ಲೇಗ್ಬೋದು ಐಟು ಪೋಪನ ತುಳು ಬಕ್ಕ ಮಲಯಾಳ ತಿಂದ್ರೆ ಒಂಚೂರು ವ್ಯತ್ಯಾಸ ಆಂಡ ಹೆಚ್ಚು ಕಡೆ ಮೊಂಜನ ಮನೆ ಉಂಡು 7 ಕಡಲು ಎಂಜನು ಉಪ್ಪು ಕಡಲು ಓರ್ ಕಡಲು ಕೆಸರು ಕಡಲು ನೆತ್ತರ ಕಡಲು ಶೋಭೆ ಕಡಲು ಕಿರಿ ಕಡಲು ಪೇರ್ ಕಡಲು ಚಂದಾವರೆ ಕಡಲು ಕತ್ತಲೆ ಕಡಲು ಬೊಲ್ಪು ಕಡಲು ಈತು ಮಾತು ಕಡಲು ಇಪ್ಪೋದು ಬ್ಯಾರ ಮಲ್ಪನ ತುಳುಟು ನಮ್ಮ ದಯಾನಂದ ಕತ್ತಲ್ ಸಾರ್ ಯಾರು ಒಂಜಿನ ಪಂಡಿ ನಾನು ಕೇಳ್ಯಾನ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತರ ಕಡಲು ಪಾಮಾಜಿ ಕಡಲು ಉಪ್ಪು ನೀರು ಕಡಲು ಚಪ್ಪೆ ನೀರು ಕಡಲು ಒಂದು ಪೂರ ಇಟ್ಟೆ ಒಂದಿಟ್ಟೆ ಬರ್ಪುಂಡು ಪೇರು ಕಡಲು ಇಂಚ 7 ಒಂದಿಟ್ಟು 10 ಕಡಲ್ದ ರೆಫರೆನ್ಸ್ ಉಂಟು ಇಂಚ ಪೂರ ಕಡಲು ಬ್ಯಾರ ಮಲ್ತದೆ ಕಡೆಗೆ ತಿರುವಾಲತ್ತೂರು ಒಂದಿತ್ತಿನ ಒಂಜಿ ಬಂದರು ಬರ್ಪೇರಿ ಬಂದಾಗ ಅಲ್ತ ಐಟ್ ಒಂಜಿ ವ್ಯತ್ಯಾಸ ತೋರ್ಪೇರಿ ಆ ಬ್ಯಾರದಾರ ಬಣ್ಪೇರಿ ಈತ ಮಾತ ಎಂಕಲು ಒಂದು ಕಡವು ಪೋಂಡ ಏರ್ಲ ಏನನ ತೂವರೆಗೆ ಆಸೆ ಪಟ್ಟಿದ್ದೀರಿ ಅಗಲು ಯಜಮಾನ್ರ ತೂವಡೆ ಎಂಕ್ಲಿಗೆ ಒಣ್ಪೇರು ಅಗಲು ಬತ್ತಿನಗಲು ಅಗಲು ಕಾರಣವೇರಂಡ ಹೋಲ್ಸೇಲ್ ಬ್ಯಾರದಗಳು ಮಲ್ಲ ಶಿಪ್ ಬತ್ತಿನ ಶಿಪ್ಪದ ಹೋಲ್ಸೇಲ್ ಅದು ರಕಮ ಬ್ಯಾರ ಮಲ್ತದ ಪತ್ತಿನಗಲಗಳು ಕಾರಣವೇರಗಳು ಅಂಚಾದಗಳು ಮಲ್ಲ ಊರುಡು ಮಲ್ಲ ಬ್ಯಾರದಗಳು ಕಪ್ಪಲು ಬತ್ತಿನ ಅಗಲು ಸೆಕೆಂಡರಿ ಅಂಚ ಅಗಲು ಬತ್ತಿನಿಗೆ ಈ ಬ್ಯಾರದಾರ ಬಣ್ಪೇರು ಇದ ಮುಟ್ಟ ಏರ್ಲ ಏನನ್ನು ತೋಡನ್ನು ಎಣ್ಣದಿಜ್ಜೇರು ಮೊಗಲು 2 ಜನಗಳನ್ನು ತೋಜುಂಡು ಅಂಚ ಅದು ಅಗಲ ಲೆಪಡಲ್ಲ ಬಣ್ಣದ ಅಗಲ ಇಡೀ ಸರಕು ಇಡೀ ಕಪ್ಪಲನ್ನು ತೋಜಪಾಗಲು ಅಂಚ ಆ ಊರಿಗೂ ಎಂಕ ಈ ಊರು ನಡತು ತೂವೋಡು ಏಪಲ ಒಂಜಿ ಊರು ತೂವಡಂಡ ಊರದ ವಿಷಯ ಗೊತ್ತಾವಡಂಡ ಆ ಊರು ಜೊತೆ ನಡಪೋಡು ಅಂಚೆ ನಡಪೋಡು ಎಂಕ ನಡತು ತೂವೋಡು ಅಂತ ತೋಜುಂಡು ಮೇರೆಗೆ ಅಂಚೆ ತಿರ್ದು ಪೋನಾಗ ಎಡ್ಡೆ ಒಂಜಿ ಜಾಗ ತೋಜುಂಡು ಮಾರ್ಗದ ಬರೀಟ್ ಈ ಜಾಗ ಏರ್ನ ಅವು ಎಂಕಲ್ನ ಹೇಳ್ಬೇಕು ಅಪ್ಪಾಗ ಒಂಜಿ ಇಲ್ಲು ಕಟ್ಟಾಕೊರ್ಲೆ ಎಂಕ್ ಇಲ್ಲೊಂಡ ಬ್ಯಾರದ ಅಂಗಡಿ ಕಟ್ಟಾಕೊರ್ಲೆ ನಿಗಲಿಗೆ ಐತ ಖರ್ಚು ಸಹಿತ ಈ ಭೂಮಿದ ಬೆಲೆ ಕುರ್ಪೆ ಅಂದು ಅಂಚೆ ಕೊರ್ಪೇರು ಅವಳು ಒಂದು ಪೂರ ಸರಕನ ಜಪ್ಪುಡಾವೇರು ಅಲ್ಪ ಬ್ಯಾರ ಹಾಪನು ಅದಾಗ ಕೈತಲ್ದು ಇಲ್ಲಿ ಅವು ಏರ್ನ ಅಂದು ಕೇಳುವರು ಮೇರೆ ಅವು ಒಂಜಿ ಪಟ್ಟತಿನ ಅಂದ ಅಪ್ಪಾಗ ಎಂಕು ಉಣತಿ ಜಪ್ಪರೆ ಮಲ್ಪರೆಗೆ ಆವ ತಿಕ್ಕುವ ಅದಾಗ ಬಣ್ಪೇರೆ ಆಲ್ನ ಪಟ್ರ ಸಹಿತದ 13 ದಿನ ಆತನಾತೆ ಭಾರಿ ಬಂಗ ಕೇಣ್ಣು ನಿಗಲು ಕೇಣ ಬಲೆ ಎಂದು ಬಣ್ಪೇರು ಪೋದು ಕೇಳುವರೆ ಕೇಳಿನಾಗ ಯಾನ ನಿಗಲಿಗೆ ಅರ್ಥ ಬಾರಿ ಅವು ಆ ಬರವಣಿಗೆ ಭಾರಿ ಪೊರ್ಲು ತೋಜು ಆ ಪದತ ಪಡಿಕೆ ದೋಷಲಿನ ಒಂಜೆಲ್ಲ ಪನಡೆ ನಿಗಲು ಕಾರಣಕಾರ್ರೆ ಎನ್ನ ಬಟ್ಟೆರ ತೀರದು 7 ಕರಿನ ಮಾತ್ರ ಅತ್ತೆ ಆ ಇಸೆ ಎಣ್ಣದು ಉಡಲು ಅರ್ಲ ಅವನು ಬೊಡ್ಚಿ ತಿರುವಡಿ ತಂಗಳು ಪಿದಾಡ್ದು ಕೂಡಲೇ ಬೇರದ ಅಂಗಡಿಗೆ ತಂಗಳು ಮಲ್ಪಿಸಿ ಪಣ್ಕಳ್ಕೊಡು ಆತೆ ಅದಾಗ ಮೀರ್ದಾನಿ ಮಲ್ಪಿರೋಂಡ ನಿಗಲು ಪೋದು ಪೊಂಜೋಲಿನ ಕಜ್ಜ ಪೊಂಜೋಲು ಪೋಂಡ ಮಾತ್ರ ಅವು ಕಾರಣತಿನಗಲು ಬ್ಯಾರದ ಅಂಗಡಿ ಬತ್ತದ ಬಗ್ಬೇರೆ ಅಗಲೇ ಬರ್ರೆ ಬಂಡ್ಲೆ ಉಂಟು ಅಗಲು ಬರ್ಪೇರು ಬತ್ತಿ ಕೂಡಲೇ ನಿಗುಲು ಪೋದು ಪಟ್ಟತಿ ವೀಡುಗು ಉಣಸದ ಇಲ್ಲಾದು ಒಪ್ಪಾಯಿನಾಂಡ ಮುಟ್ಟಿಡ ಲತ್ತದು ಮೂಜಿ ಮುಟ್ಟಿ ಬಂಗಾರ ಯಾನು ಕೊರ್ಪೇನೆ
ಮೂಜಿ ಮುಟ್ಟಿ ಬಂಗಾರ ಕೊಟ್ಟು ಅಲ್ಲಿನ ಒಪ್ಪಾಂಡ ಮೊಗಲು ಪೋಪೇರು ಪೋಯಿ ಕೂಡಲೇ ಅಗಲು ಒಟ್ಟು ಗುಬ್ಬಿನಗಲು ಒಂದೇ ಸಮುದಾಯದಾಗಲಗಲು ಅಗಲು ಒಣ್ಪೇರು ಪೋಯಿ ಕೂಡಲೇ ನೀರು ಕೊರ್ಪೋಲು ಅಲ್ಲಿ ಮಣೆ ಕೊರ್ಪೋಲು ಬಚ್ಚರೆ ಪೂಲು ಕೊರ್ಪೋಲು ಅಣ್ಣ ಮೊಗಲು ಮುಟ್ಟಯ್ಯರು ಎಂಕಲು ಬತ್ತಿನ ಬೇಲೆನ ಈ ಒಪ್ಪು ಅಂಡ ಮಾತ್ರ ಒಂದು ಎಂಕಲು ಮುಟ್ಟುವ ಎಂಕಲು ಉಪಯೋಗ ಮಲ್ಪ ಆ ಒಂದು ಪಟ್ಟಣೆ ಕೂಡಲೇ ವಿಷಯ ಇಂಚ ಈ ಆಗಲಿಂದ ಉಣಸಿ ನೀರು ಮೀ ಅಂದೆ ಆ ನರಮನೆ ಮೂಲ ಬತ್ತು ಉಲ್ಲೇರು ಭಾರಿ ಮಲ್ಲ ಒಂದು ಧನಿಯಾರು ಧನಿ ಉಂಡ ರಾಜನ ಮಣ್ಪನಾಗಲಿ ಆಗಲಿಕ್ಕೆ ರಾಜನ ಅಂದಿತ್ತರ ಶಬ್ದ ಉಂಡು ರಾಜ ಅತ್ತ ಅಂಡ ರಾಜನ್ ಅವೇ ದುಡ್ಡುದ ಒಂದೇಟು ಆಗಲು ಬತ್ತದ ಆಗಲಿಚ್ಚಿ ಈತ ಇಂಚ ಮಲ್ಪನತ್ತು ಈ ಒಪ್ಪೋಡೋದು ಅಂಚ ನಿಗಲು ಬಣ್ಪನತ್ತ ನಿಗಲು ಎನ್ನಡ್ದು ಇಂಚ ಬೇಲೆ ಮಲ್ಪ ಬರುತ್ತಾ ಅವು ಇನೇ ಬರಡು ಅನ್ಪಲ್ಲ ಒಂಜಿ ರೀತಿ ಒಂಜಿ ಪ್ರತೀಕಾರಲ್ಲ ಉಂಡಾಯ್ತು ಅಂಚ ಆನೆಯ ಮೇರೆ ಬಚ್ಚರೆ ಮದ್ಮಂಡ ಹೆಚ್ಚಿಂಚಿ ಬಚ್ಚರೆ ಕಟ್ಟು ಬೊಕ್ಕ ಅರುವೆದು ಒಂಜಿ ಗಂಟೆ ಆತೆ ಅವು ಪದು ಪೋಣ ಅಂಡು ಅಂಚ ಅವಳು ಆಗಲು ಸಂಸಾರ ಹಾಕೊಂಡು ಆ ಸಂಸಾರದ ಪುಟ್ಟಿನ ಬಾಲೆನೆ ಈ ಪಡವ ದಪ್ಪೆ ಐಟು ತೋಜಿನ ವಿಶೇಷ ಹೆಚ್ಚಿನುಂಡ ಪೊಂಜು ನಗಲಿಗೆ ಅದಾಗ ಅಂಜು ಲೆಕ್ಕಲೇ ಸರಿಯಾದ ವಿದ್ಯಾಭ್ಯಾಸಕರು ಇದ್ದಾರೆ ರಾಮಾಯಣ ಮಹಾಭಾರತ ಭಾಗವತನು ಬರೆದು ಕಲ್ಪೋಲಾಲೆ ಐಕ ಬೋಡಾಯನ ಗುರುಗಳ ಅಚ್ಚನ ಒಲ್ತಡ್ದು ತರ್ಪಡವ್ರ ಮೇರೆ ನೋಡ ಆತ ಮೋಕೆ ಈ ಬುಳಿಪವನೇಟು ಜೋಕಲಿನ ಬುಳಿಪವನೇಟು ಆತ ಜವಾಬ್ದಾರಿನ ಆರ್ಗಿತನವ್ರು ಪೂರ ಆಪನು ಆ ಬಾಲೆ ಪೂರ ಕಲ್ತದೆ ಆಲಿನ ಚುರುಕಿ ಏತುಕೊಂಡ ಹರಿಶ್ರೀ ಗಣಪತಿ ಅವಡುಂಡೆ ಹರಿಶ್ರೀ ಬಣ್ಣಾಗನೆ ಹರಿಶ್ರೀ ಶ್ರೀಮೂಲ ಅಂದ ಪಣ್ಪುಲಾಲೆ ನೋಡ ಒಂಜಿ ಸ್ಟೆಪ್ ದುಂಬು ಮೇರೆ ಪಣ್ಪು ನಡೆದು ಒಂಜಿ ಸ್ಟೆಪ್ ದುಂಬು ಉಲ್ಲಾಲೆ ನೋಡ ಪ್ರಾಡಿಜಿ ಉಂಡಂಚ ನಾವು ಕೆಲವು ಜೋಕ್ಲಿ ತೈರಿ ಆ ಟಾಪ್ ಸಿಂಗರ್ದು ಒಂದು ಸಿನಿಮಾ ಒಂದು ಸೀರಿಯಲ್ ಬರ್ಕೊಂಡು ಆಜು ವರ್ಷದ ಜೋಕ್ಲು ಸಂಗೀತ ಕಲ್ತನೆ ಇಜ್ಜಿ ದಾಲ ಇಜ್ಜಿ ಅಂಡ ಆಗಲು ಪಾದ ಪಣ್ಪು ನಮನಿ ತುಂಡು ಆಶ್ಚರ್ಯ ಆಪನು ಮೊಗಲು ಕಲ್ತನಿಯ ಬಂದು ನಂಗೆ ಆಶ್ಚರ್ಯ ಆಪನು ಅಂಚ ಅವು ಪ್ರಾಡಿಜಿ ಅವು ತೂಯಿಕೊಳ್ಳಿ ಗೊತ್ತಾಪನು ಆಗಲೇ ಎಂಚಿನ ಒಂಜಿ ವಿಶೇಷವಾದ ಶಕ್ತಿ ಅವು ಅಂಚಿನ ಬಾಲೆ ಒಂದು ವಿದ್ಯಾಭ್ಯಾಸ ಆಪನು ಒಂಜಿ ಸಾರಿ ಅಲ್ಲಿ ಗೊಬ್ಬೊಂದು ಪೋನಾಗ ಈ ಪಡವಡು ಪೂರ ಸರಕು ದಿಂಜಾವನು ತೋಜುಂಡು ಆ ಬಾಲೆಗೆ ಮುಂದಂಚಿನ ಒಂದು ಸರಕು ದಿಂಜಾವನು ಅಂದು ಅನ್ಪಿರ್ಬೋಗಲ್ಲ ಆತೆ ಒಕ್ಕದಲ್ಲಿ ಬಣ್ಪಿಜರು ಕೂಡಲೇ ಆಲು ಎಂಚ ಬಣ್ಪಲುಂಡ ಅವಳು ತಂಡಾಳರ್ನಗಳು ಆರು ಎಕಡೆ ಪಂಡೇರು ಮೂಲಿತ್ತಿನ ಹೆಚ್ಚಿನ ಮೂಲು ಗುಲಾಮಗಿರಿ ತಿನ್ನೋದು ಗುಲಾಮಿರಿತೀರಿ ಗುಲಾಮಿರನ್ನು ಖರೀದಿ ಮಲ್ತೊಯ್ತಾರೆ ಆ ಖರೀದಿ ಆಂಡಲ ಐಟು ಒಂಜಿ ಶ್ರದ್ಧೆ ತೋಜುಂಡು ನಂಗೆ ಅಗಲ್ನ ಬೇಲೆ ಉಂಡತೆ ನಮ್ಮನ್ನ ಶಿಷ್ಟ ಸಜ್ಜನ ಜನಕ್ಕಲು ಬೇರೆ ಮಲ್ಪ ಬೇಲೆ ಮಲ್ಪನಾಗ ಏತು ನಿಷ್ಠೆ ಉಂಡು ಐಡ್ದು ಹೆಚ್ಚು ನಿಷ್ಠೆ ಆಗಲಿ ಇಡ್ತೀನಿ ಅಂದ್ಕೊಂಡು ಅಗಲೇನು ಮಾರನಾಗ ಒಂಜಿ ಕಮಿಟ್ಮೆಂಟ್ ಉಂಡು ಆ ಮಾರನು ಪೊಕ್ಕಡೆ ಮಾರು ಜೇರಗಲು ಅಗಲನ ಇಲ್ಲದ ಎಂಚಿನ ಒಂಜಿ ಕಮಿಟ್ಮೆಂಟ್ ಬೋಡೋದು ಅಗಲೇನು ಮಾರನ್ನು ಹೊರ ಮಾರಂಡ ಆ ದನಿ ಏರೋ ಗೆತೊನ್ನೆ ಆಯ ಸಂಪೂರ್ಣವಾಯಿನ ನಿಷ್ಠೆ ಅಗಲನ ಬೇಲದ ಒಂಜಿ ವರ್ಣನೆ ನಿಜವಾದ ನಿಗಲು ತೂಡು ಅವು ನಮ್ಮ ದೇಶದ ಜನಕಲ್ನ ಬಗ್ಗೆ ಭಾರಿ ನಂಗೆ ಹೆಮ್ಮೆ ಬರ್ಪಿ ಲೆಕ್ಕ ಉಂಡು ಎಂಕ ರೆಡ್ ಕಮ್ಯುನಿಟಿದ ವಿಷಯ ಎಂಚನುಂಡ ವಿಶ್ವಕರ್ಮಿಯರ ಒಂಜಿ ಬೇಲೆ ಆ ಬೇಲದ ಒಂಜಿ ನಿಷ್ಠೆ ಅಗಲು ಮಲ್ಪನು ನಿಜವಾದ ಅಂಚಿನ ಒಂಜಿ ಪರಿಣತಿ ಬೊಕ್ಕ ನಿಷ್ಠೆ ನಮ್ಮ ದೇಶಡು ಇತ್ತಂಡು ಹಿಡ್ದವರ ಅಗಲ್ನ ಆ ಪುಣ್ಯಡದು ನಮ್ಮ ಇನಿ ಸುಸೂತ್ರವಾದ ಒಂಜಿ ಸಮಾಜದ ಬೇತೆ ಬೇತೆ ಜಾತಿ ವಾವ ಮೂಲದ ಬತ್ತನಲ್ಲ ನಮ್ಮ ಒಂಜಿ ಸುಸಂಸ್ಕೃತವಾದ ಇನಿಕಲ ಜೀವನ ಮಲ್ತೊನ್ಲತೆ ಐತ ಪಿರವಡು ಆ ಭಾರಿ ಮಲ್ಲ ಒಂಜಿ ಲೆಗೆಸಿ ಉಂಡು ಒಂದು ಎಂಕೆ ತೋಜುಂಡು ಐದು ಬೊಕ್ಕ ಅಲ್ಲಿ ವಿದ್ಯಾಭ್ಯಾಸ ಅದು ಗುರುಕುಲು ಪೋಪೇರು ಗುರುಕುಲು ಪೋನ ಬಣ್ಪೇರು ಯಾನು ಬರ್ಪೇರು ನಿಗಲ್ನ ಒಟ್ಟಿಗೆ ಈ ಪೊಣ್ಣು ಬನ್ಪನು ಯಾನು ಈರಿನ ಒಟ್ಟು ಬರ್ಪೇ ಈತೆ ಬರೋಡು ಚಮ್ಮ ಅದು ಬಣ್ಪಲು ಆ ಬಾಲೆ ಕೈತ ಕಡಗೊನದು ಎತ್ತುಕೊರ್ಪನು ಮೇರೆಗೆ ಯಾನು ದಾಲ ಕೊರ್ಜತ್ತ ಆರು ಗೆತ್ತೊಂದು ನಿಕ್ಕಿ ಯಾನು ದಾಲ ಕೊರ್ತಿಜಿ ಯಾನಿಕ್ ಮಂತ್ರೋಪದೇಶ ಕೊರ್ಪೆ ಅಂದ್ಕೊಂಡದು
ಮಂತ್ರನು ಉಪದೇಶ ಮಾಡ್ತಾರೆ. ಅಂಚ ಆಲು ಇಡೀ ಸಮುದ್ರದ ಮಿತ್ತಿನ ಕಂಟ್ರೋಲ್ ಗೀತು ನೊಂಜಿ ಶಕ್ತಿ ಅಲ್ಲಿ ಬರ್ಬೋದು. ಉಂಡ ವಿದ್ಯಾಭ್ಯಾಸ ಉಂಡ ಕಂಪ್ಲೀಟ್ ವ್ಯಕ್ತಿತ್ವ ತಯಾರು ಮಲ್ಪನು. ಅವು ಪೊಕ್ಕಡೆ ಒಂಜಿ ದುಡ್ಡು ಗೆತ್ತೊಂದು ಆತ್ಮಲ್ತ ಎಂಚಿನ ಪದ ಪಂಡು ಪೋಪನತ್ತು ಮೂಲೆಗೆ ಕಡೆಗೆ ತಾನೆ ಹಾಪಣ ಒಂಜೇನು ರಾತ್ರಿ ಟಪ್ಪ ಈ ಬಟ್ರೆ ಲಕ್ಕದ ದ ಯಾನು ಎನ್ನ ಊರು ಪೋಂದಿಲ್ಲಿದ್ದೆ ಇದು ಮಾತು ಮಲ್ತಿನ ಮನುಷ್ಯ ಅನ್ಪನದು ಎನ್ನ ಊರ್ಲಕ್ಕೊಂದು ಪೋಪೆ ಇಂದ ಅವಳು ಯಾನು ಖಾಲಿ ಮಲ್ತ ಇಲ್ಲಿ ಉಂಡದ ಅವು ಈ ಪೊಣ್ಣಗೆ ಮೂಲ ಇಪ್ಪನ ಪೂರ ಸಾಮಗ್ರಿ ನಿಕ್ ಬರ್ಪೇನು ಬಾಯ್ ಬಾಯ್ ಒಂದು ಈ ಪಾತ್ರನ ಆಲು ಇಂದೇ ವೆರಿ ಇಂಪಾರ್ಟೆಂಟ್ ಪಾಯಿಂಟ್ ಅವು ನೆಕ್ಸ್ಟ್ ಇರೋ ನಿಗಲು ಓದಂಗೆ ಗೊತ್ತಾವು ಇಂದೇ ಇನಿ ಇರು ಪಣ್ಪರು ಆ ಬತ್ತಿನಾರನ್ನು ಮೂಲ ಇಲ್ಲಡ ಪೊಗ್ಗಾವಡೊಂದು ಬನ್ನಾಗ ಮೋನೆ ತೋಜೋಲಿ ಪೋನಾಗ ಬೆರಿ ತೋಜೋಲಿ ತೂವಲಿ ಆತೆ ನೋಂಡ ಒಂದು ಪೊಸದ್ದಾಲತ್ತು ಈ ಭಟ್ರನ ಪ್ರಸ್ತಾವ ಅವ ಆ ಊರಿಗೆ ಪೊಸತತ್ತು ದುಂಬು ಏತೋ ಅನುಭವ ಆತ ನಿಂಜನು ಬನ್ನಾಗ ಮೋನೆ ತೋಜಲಿ ತೂವಲಿ ಪೋನಾಗ ಬೆರಿ ತೂವಲಿ ಅಂಚನೆ ಹಾಪಂಡು ಮೇರೆ ಪೋನಾಗ ಲೆಕ್ಕದ ಪೋನಾಗ ಬಾಲೆ ಜತ್ತಿಪುಂಡು ಕಾಂಡೆ ಲೆಕ್ಕನಾಗ ಅಮ್ಮೆರಿಜರು ಅಮ್ಮೆರಡ ಭಾರಿ ಅಫಿನಿಟಿ ಅಮ್ಮೆರ ಬಿಡದೆ ಪೂಜೆ ಓಲ್ಲೇರೆ ಅಮ್ಮೆರ ಕೆಣ್ಣಗ ಓಲ ಅವಲಿ ಮೂಲೆ ಪೋದಿ ಪಡೋದು ಪೂರಾ ಕೊಟ್ಟು ಪೋದು ಕಪ್ಪಲ್ ಕರೆಗೆ ಬಂದಾಗ ಕಪ್ಪಲಿಜ್ಜಿ ಅಡೆಗೆ ಆಲಿಗೆ ಗೊತ್ತಾಂಡು ಓ ಮೋಸ ಮಲ್ತೀರಿ ಅಮ್ಮೆರ ಮೋಸ ಮಲ್ತೀರ ಕೂಡಲೇ ಹಾಲು ಇಲ್ಲಾಗಬೋದು ಎಂಚ ಮೇರೆ ಪಿದಾಡುವೇರೋ ಅವೇನ ಮನೆ ಒಂಜಿ ವಿಶೇಷ ದಾನಿ ಉಂಡ ಆಲೆಗೆ ಈ ಪಟ್ರಿಗೆ ಮದ್ಮೆ ಆಪುಂಡತೆ ಅವರಿ ರಾಜನ ಮಗಲು ಆ ರಾಜಗೆ ಎಂಚಿನ ಉಂಡ ಮೇರೆಗೆ ಅರಿದೇಶ ಮದ್ಮೆ ಆನಾಗ ಮಗಳಿನ ಕೊರ್ಪನ ಅಮ್ಮಗೆ 60 ಬಣ್ಣ ಎಂಚ ಬಣ್ಣಲ್ಲಿ ಮದ್ಮಾಯಿಗೆ ಅರಿದೇಶ ಪಾಡ್ರೆ ಇಜ್ಜಿ ಆರೇ ಅರಿದೇಶ ಅಂತ ನೋಡು ಆತ ಎಂಚನೆ ಗಾಂಭೀರ್ಯ ಸ್ಥಾನಮಾನದ ಅಂಚನೆ ಈ ಪೊಣ್ಣು ಆಲೆಗೆ ಅರಿದೇಶ ಮಲ್ತೊಂದು ಪಿದಾಡೋಲ್ಲ ಅಪ್ಪನ ಸೈಡ್ ಮಲ್ತ ಪೋಪನು ಪೋನಾಗ ಕಪ್ಪಲಿಜ್ಜಿ ಅವಳು ಮೂಜು ಪೆಟ್ಟು ಪಾಡಿ ಪೆಟ್ಟಿಗೆ ಮಂತ್ರ ಬಂಡದು ಕಪ್ಪಲು ಇತ್ತಿನಡೆ ಮುಟ್ಟ ಜಾಗ ತಿಕ್ಕೊಂಡು ಅದ್ರ ಆತು ಪೋಪಲು ಅವಳು ಕಪ್ಪಲು ತಿರ್ಕೊಂಡು ಅಂಚನೆ ಒಂಜಿ ಪವಾಡ ಮಾತು ಮಲ್ಪೇರು ಕಡೆಗೆ ಆಯ್ ಈ ಪಟ್ರೆ ಗೊತ್ತಾಪುಂಡು ಒಂದು ಎನ್ನ ಮಗಳೇ ಬರ್ತದಲ್ಲ ಅನ್ನೋದು ನಾಟ್ನಾಗ ಒಚ್ಚಿಕೊಟ್ಟು ಅವೇ ಪಣ್ತಿರತ್ತೆ ದೈವ ಕುಚ್ಚಲು ಮಾಡ್ಕೊಂಡು ಆ ದೈವ ಕುಚ್ಚಲು ಮಾಡು ಆಲೆಲ್ಲಿ ಪಡೋದು ಪಕ್ಕ ಪೂರಾ ನಗರಲ್ಲಿ ಆಲೆಲ್ಲೇ ತಂಪೋದು ತೋಯ್ಬಾದು ಸ್ವಂತ ಊರು ಬರ್ಪೇರು ಇಂಚ ಒಂಜಿ ಆ ಕಾಲದ ಮುಖ್ಯವಾದ ಈ ಬ್ಯಾರಡ್ದಾರನೇ ಅವಳು ಎಂಚನೆ ವಿಶ್ವಕರ್ಮನ ಬೇಲೆ ಒಂದು ಚೆಂಬು ಬಕ ಕಂಚದ ಬೇಲೆ ಪೂರ ವೃತ್ತಿಗೆ ಪೂರ ಒಂದು ಪೂರಕ ಹಡಗೆ ಜಡ ಎಂಚನಲ್ಲ ಇಜ್ಜವನು ಬೊಕ್ಕ ಅಪಗ ಕೃಷಿ ಎಂಚನ ಕೃಷಿ ಆಹಾರ ಉತ್ಪಾದನೆ ಐತ ಪ್ರಾಧಾನ್ಯ ಸೀಮಿತ ಆಂಡ ನಮ್ಮ ಕಾಲಗಾನಾಗ ಬ್ರಿಟಿಷರ್ನ ಆಗಮನ ಅಥವಾ ಪೋರ್ಚುಗೀಸರ ಆಗಮನ ಹಿಡಿದು ಬೊಕ್ಕದಾನೆ ಉಂಡು ಅಂದರೆ ಆರು ಬಂಡೆ ರೈತ ಅರಿಕ ಮೂಲು ಪ್ರಾಧಾನ್ಯ ಕೊಡ್ತಾರೆ ಮುತ್ತಲು ಬೋಡಿ ತಿನ್ನೋದು ಅಗಲು ಬತ್ತಿ ಬೊಕ್ಕ ಅರಿಕ ಪ್ರಾಧಾನ್ಯ ಅಂಡು ಅವಳು ಜಾಗನ ಪೂರ ಕ್ಲಿಯರ್ ಮಲ್ತದೆ ಹೆಚ್ಚ ಕಂಡಲು ಮತ್ತು ಈ ಬೆನ್ನಿನ ಗುಲಪೈರಗಳು ಐದವರ ಬೆನ್ನಿಯೇ ಪ್ರಧಾನ ಕೃಷಿ ಪ್ರಧಾನ ರಾಷ್ಟ್ರ ಅನ್ನಿತನ ಕಾನ್ಸೆಪ್ಟ್ ಬತ್ತಿನವೇ ಬಹುಶಃ ಒಂಜಿ 600-700 ವರ್ಷ ಇಂಚ ಪಾದಿ ಪಡು ಒಂದು ಎಂಕ ತೋಜುಂಡು ಅವು ಡಿಬೇಟಬಲ್ ಆಫ್ಕೋರ್ಸ್ ಇಟ್ ಇಸ್ ಅವು ತೀರ್ಮಾನ ಆಯ್ತು ಒವ್ವೇ ಸಂಶೋಧನೆ ಒಂದೇ ಇಂಚ ಅಂದ ಪಂಡರೆ ಇಚ್ಚಿ ಅವು ಯಾನ್ಲ ಪಂಡ್ಕುಂಜಿ ಪಂಡ ತಪ್ಪವು ಇತ್ತ ಇಂಚ ತೋಜು ಯಾನು ಬಂಡೆ ಕರಿನ ವಾರ ಇಂಕೊಂಜಿ ಸಂಶೋಧನೆ ಆಂಡು ಇಂಚ ಹಣ್ಣದ ಬಂಡೆ ಅಂಚ ಒಂಜೊಂಜೇ ಸಂಶೋಧನೆ ಆನಾಗ ನಮ್ಮನ ವಿಚಾರ ವಿಶಾಲವಾದ ಪೋಪುಂಡು ಆಳವಾದ ನಂಗೆ ಆಲೋಚನೆ ಪರಾಪುಂಡು ಅಂಚ ಮಸ್ತ್ ಅನುಭವ ಇಪ್ಪನ ಒಂಜಿ
ಕೃತಿ ಒಂದು ಯಾನ ಎಂಕ್ ತೆರೆದಿನ ತುಳುಟು ಅವಿನ ಅನುವಾದ ಮಲ್ದೆ ಒಂದಿನ ಓದು ನಿಗಲು ಸಂತೋಷ ಪಡುವ ಭಿನ್ನ ಆತಿ ನಮಸ್ಕಾರ.